ಯಾನತುಲ್ಲೆ ಇನ್ನ ಮೋಸ್ಟ್ ಫೇವ್ರೆಟ್ ಪ್ಲೇಸ್ ಒಬ್ಬನಿಗೆ ಯಾಪ ಅಂತಿದೆ ಜೊತೆದು ಒಂದು ಇಂಟ್ರೊಡಕ್ಷನ್ ನಾನು ಪಂಡಿತೆ ನಮಸ್ತೆ ವೀಕ್ಷಕರೇ ಯಾಂ ಪಾತ್ರದಲ್ಲಿ ನಿಗಲ ಮುಖ್ಯದ ಕಾವ್ಯ ಎಂಚಲರ್ ಮಾತಿಲ್ಲ ಎನ್ನ ಚಾನೆಲ್ ಕಡಲ್ದ ಅಂಚಿಗೂ ಎನ್ನ ಮಾತು ತಿಳು ಬಾಂಧವರೆಗ್ಲ ಉಡಲ್ ಜಿಂಜಿನ ಸಲ್ಮೆಲು ನಮ್ಮ ಊರಂತೂ ಉಡುಪಿಡಂತೂ ಅಷ್ಟಮಿ ಬಾರಿ ಗೌಜಿರ ಆದಿತ್ಯನಿಗೆ ಯಾನ್ ಮಸ್ತ್ ಮಿಸ್ ಮಂತೆ ನಿಗಲ ಮಾತಿರೆಗ್ಲ ಶ್ರೀಕೃಷ್ಣ ಜನ್ಮಾಷ್ಟಮಿದ ಕುಡರ ಶುಭಾಶಯ ಪನಂದು ಇನಿ ವಿಡಿಯೋ ನಮ್ಮ ಶುರು ಮನ್ಪಗ ಇನಿ ಈ ವಿಡಿಯೋಡು ಯಾನಿಗಲು ತೋಜ್ಪಾಂದುಲ್ಲೆ US ಅಪಾರ್ಟ್ಮೆಂಟ್ಸ್ ಎಂಚ ಇಪ್ಪುಣುಂದು US ಮೂಲ ದಾದ ಮತ್ತು ಫೆಸಿಲಿಟಿ ನಮಕ್ ಎಕ್ಸ್ಟ್ರಾ ಸಿಕ್ಕುಡು ದಾದ ರಿಸ್ಟ್ರಿಕ್ಷನ್ಸ್ ಉಂಡು ಬೊಕ್ಕ ವಿಡಿಯೋದ ಎಂಡ್ ಯಾನಿಗಲು ಪನ್ಪೆ ಮುಲ್ಪದ ರೆಂಟ್ ಇತ್ತಿಪ್ಪುಣುಂದು ಸೊ ಪ್ಲೀಸ್ ವೀಕ್ಷಕರೇ ಈ ವಿಡಿಯೋ ಲಾಸ್ಟ್ ಮುಟ್ಟುತ್ತೂಲೆ ನಿಗಲಿಗೆ ಇಷ್ಟಾಣ ಸಬ್ಸ್ಕ್ರೈಬ್ ಅನ್ಪುಲೇನ ಚಾನೆಲ್ನು ಸೊ ಜಾಸ್ತಿ ಲೇಟ್ ಮನ್ಪುನ್ ಬೋಡ್ಚಿ ಲೆಟ್ಸ್ ಗೆಟ್ ಸ್ಟಾರ್ಟೆಡ್. ಇಲ್ಲರ್ಪಿದ್ರೆ ನನಗೆ ದಾಲು ಪ್ರಾಬ್ಲಮ್ ಇತ್ತಿಜಾವೆ ಯಾಪ ಅನ್ಪಿದೆ ಜೊತೆದು ಒಂದು ಇಂಟ್ರೊಡಕ್ಷನ್ ನಾನು ಪಂಡಿತೆ ತುಲೆ ಜೋರ್ ಬರ್ಸ ಬರೋದುಂಡು ಇತ್ತೆ ಯಾಪ ಇತ್ತಿರಲ್ಲ ಗೊತ್ತಿಜ್ಜಿ ನಾನು ಆ್ಯಕ್ಚುಲಿ ವೆದರ್ ಚೆಕ್ ಮಾಡ್ಕೊಂಡಿದ್ದೀನಿ ಯಾನ್ ವೆದರ್ ಚೆಕ್ ಮಂದಿಜ್ಜಿ ಪಿದೆ ಬರ್ಪುಣ ದುಂಬು ಸೊ ತೂಕ ಯಾಪ ಪರ್ಸ ಉಂತುನುಂದು ಉಂದೆಂಕಲ ಲೀಸಿಂಗ್ ಆಫೀಸ್ ಪಂಡ ಫಸ್ಟ್ ಟೈಮ್ ರೆಂಟ್ ಜೊತೆ ಬರ್ಪನಾಗಲು ಮಾತಾ ಮೂಲೆ ಬತ್ತ ಪೇಪರ್ ವರ್ಕ್ಸ್ ಮನ್ಪೇರು ಎಂಕಲಿಗೆ ಯೂಶಲಿ ಕಂಪ್ಲೇಂಟ್ ಕೊಡೋದನ್ನ ಇಡಿಗೆ ಬರ್ಪ ಮಸ್ತ್ ಬ್ಯೂಟಿಫುಲ್ ಆದುಂಡು ಪೇಂಟಿಂಗ್ಸ್ ಮಾತಾ ಇತ್ತದು ಅಂಚನೆ ಫ್ರೀ ಕಾಫಿ ಎಲ್ಲ ಸಿಕ್ಕಂಡು ಮೂಲು ಬೊಕ್ಕ ಈ ಪ್ಲೇಸ್ ಮೀಟಿಂಗ್ಸ್ ಮಾತ ಮನ್ಪೊಲಿ ಮಸ್ತ್ ಚೆನ್ನಾಗಿ ಒಟ್ಟಾದು ಕುಡೊಂಜಿ ಪೇಂಟಿಂಗ್ ಉಂಡು ಬೊಕ್ಕ ಕುಡೊಂಜಿ ಇಂಟ್ರೆಸ್ಟಿಂಗ್ ಫ್ಯಾಕ್ಟ್ ಪಂಡ ನೆತ್ತೊಟ್ಟಿಗೆ ಎಂಕಲೆ ಪ್ರಿಂಟರ್ಸ್ ದ ಮಾತ ಎಕ್ಸಸ್ ಮನ್ಪೊಲಿ ಫ್ರೀದೇ ಸಿಕ್ಕುಂಡು ಮುಲ್ಪ ದಾಲ ಚಾರ್ಜ್ ಎಕ್ಸ್ಟ್ರಾ ಪೇಮೆಂಟ್ ಪೊಡೊಂದಿಚ್ಚಿ ಪೋವೆ ಪ್ರಿಂಟ್ ಇತ್ತಲ್ಲ ದೆತ್ತು ಪೋಲಿ ಮುಲ್ಪ ಅಪಾರ್ಟ್ಮೆಂಟ್ಸ್ ಮಾತ ಬ್ಲಾಕ್ ಬರ್ಪುಂಡು ಪಣ ನಿಗಲ್ ತುಯ್ಲಕನೆ ಸೇಮ್ ಸ್ಟ್ರಕ್ಚರ್ ದ ಹೌಸಸ್ ಇಪ್ಪುಂಡು ಬೊಕ್ಕ ಒಂದೊಂಜಿ ಬ್ಲಾಕ್ಗ್ ಒಂಜಿ ಕೋರ್ಟ್ಯಾರ್ಡ್ ಲೆಕ್ಕ ಇಪ್ಪುಂಡು ಕೋರ್ಟ್ಯಾರ್ಡ್ ಪಣ ಮದ್ದಿಡಿತ್ತೆ ಜೋಕ್ಲೆಗ್ ಮಾತ ಗೊಬ್ಬರ ಇಪ್ಪನ ಪ್ಲೇಸ್ ಮುಲ್ಪ ಖುಷಿದ ವಿಷಯದ ಪಂಡ ಅವೇ ಜನಕ್ಲಿಗೆ ಮಾತ ಇದು ಜೋಕ್ಲೆ ಗೊಬ್ಬರ ಜಾಗೆಲ್ಲ ಜಾಸ್ತಿ ಉಂಡು ಬೊಕ್ಕ ಪ್ರತಿ ಒಂಜಿ ಇಲ್ಲಗೂ ಬಾಲ್ಕನಿ ಬರ್ಸಂತ ಫೈನಲಿ ಸೊ ಎಂಕಲ್ ತೂಕ ಒರಿನ ಪ್ಲೇಸಸ್ ಎಂಚ ಉಂಡು ಸೊ ಇತ್ತೆ ನಾನು ಬಾಯಿದೆ ಬಾರ್ಬಿಕ್ಯೂ ಸ್ಪಾಟ್ಗಾವೆ ಸೊ ಈ ಒಂದು ದಾದ ಗೊತ್ತಿನ ಬಾರ್ಬಿಕ್ಯೂ ನಮ್ಮ ಚಿಕನ್ ಮಾತ್ರ ನೆಟ್ಟೆ ಮನ್ಪೊಲಿ ಪಂಡ ಚಾರ್ಕೋಲ್ ನಮ್ಮನೆ ಕನ್ನೋಡು ಬೊಕ್ಕ ಐಕ್ ಕೋರಿ ಮಸಾಲ ಮಾತ್ರ ನಮ್ಮನೆ ಆಂಡ ಒಂದು ಎಕ್ವಿಪ್ಮೆಂಟ್ ಉಂಡು ಯಾನ್ ಇದು ಬಿಟ್ಟು ಮಂದಿಜಿ ಬರ ಮಂತಿನಪ್ಪ ವಿಡಿಯೋ ಮನ್ಪೆ ಬಟ್ ಮುಲ್ಪ ಅಮೆರಿಕನ್ಸ್ ಯೂಶಲಿ ಮಸ್ತ್ ಜನ ಬತ್ತದು ಇತ್ತೆ ಸ್ಯಾಟರ್ಡೆ ಬಯ್ಯಗನಗ ಒಂದು ಯಾಪಲ ಕಾಲಿಪ್ಪುಜಿ ಸೊ ಬತ್ತದು ಮುಲ್ಪನೆ ಕುಲೊಂದು ಗಮ್ಮತ್ ಮಂತಂದು ಬಾರ್ಬಿಕ್ಯೂ ಚಿಕನ್ ತಿನ್ನೋದಿಪ್ಪೇರು ಚಿಕನ್ ಅತ್ತು ಮುಗಲ್ ಬೈದೆಲ್ಲ ತಿನ್ಪೇರು ಯಾನಿತುಲ್ಲೆ ಇನ್ನ ಮೋಸ್ಟ್ ಫೇವ್ರೆಟ್ ಪ್ಲೇಸ್ ಓಪನ್ಲೆಗೆ ಸ್ವಿಮ್ಮಿಂಗ್ ಪೂಲ್. ವೆಲ್ಕಮ್ ಟು ಯಾಕ್ಟನ್ ವಾಟರ್ ಫಾಲ್. ಸೊ ಎಂಕಲ ಮಸ್ತ್ ಪೊರ್ದೊಂಜಿ ಎಲ್ಲಿ ವಾಟರ್ ಫಾಲ್ ಉಂಡು ಬಟ್ ಬಾರಿ ಇಷ್ಟ ಆಪುಂಡು ಯಾನ್ ಯೂಶಲಿ ದಾದ ಮನ್ಪ ಪಂಡ ಸೊ ಮುಲ್ಪ ಚೇರ್ಸ್ ಉಂಡದೆ ಸೊ ಮುಲ್ಪನೆ ಬತ್ತಿದ್ದು ಯಾನು ಬಾಯಗನಗಿಂಚ ಬೇಲೆ ಮನ್ಪೆ ನಾ ಆಫೀಸ್ ಅವರ್ಸ್ ಆಯ್ಬೇಕು ಒಂಚೂರು ಬೇಲೆ ವರಿಂದ ಸೊ ಮುಲ್ಪ ಕಲರಾಗ ನಮಕ್ ಈ ತರ ಬ್ಯೂಟಿಫುಲ್ ವ್ಯೂ ಸಿಕ್ಕೊಂಡು ಈ ಸ್ವಿಮ್ಮಿಂಗ್ ಪೂಲ್ದ ಮ್ಯಾಕ್ಸಿಮಮ್ ಡೀಪ್ ಬತ್ತದು 5 feet ಉಂಡಾವೆ ಸೊ ಯೂಶಲಿ ಜನಕ್ಕೂ ಮುಲ್ಪಡ್ದು ಬತ್ತದು ಬಲ್ತೋ ಬತ್ತದು ಅಡಲಾಗುವೆರು ಯಾನ್ ಮೀನ್ಲಾಗಿನ ಸೀದಾ ತಿಕ್ತೆ ಬೂರ್ವೆ ಮಿತ್ ಬರ್ಪುನ ಸಾಧ್ಯತೆನೇ ಇಜ್ಜಿ ಅನ್ಸದ್ ನಾವು ಟ್ರೈ ಮಾಡಿದ್ವಿ. ಕುಡೊಂಚಿ ಬಾರ್ಬಿಕ್ಯೂ ಸ್ಪಾಟ್ ತುಲೆ ಕವರ್లో ಉಂಡು ಮಿತ್ತು ಬೊಕ್ಕ ನಮ್ಮ ಬಾರ್ಬಿಕ್ಯೂದ ಎಕ್ವಿಪ್ಮೆಂಟ್ ಅಲ್ಲಿ ತೋಚೊಂದುಂಡು ಒಂದು ಮಾತು ಮುಲ್ಕುಲೆರೆ ಔಟ್ಡೋರ್ ವಾಲಿಬಾಲ್ ಕೋರ್ಟ್ ಉಂಡು ಮುಲ್ಪ ಯಾನ್ ಯೂಶಲಿ ಜನಕುಲ ಗೊಬ್ಬನ ತೂತೆಜಿ ಮೋಸ್ಟ್ಲಿ ಆ ಟೈಮ್ ಹಿಡಿ ಯಾನ್ ತೂವೊಂದಿನ ಟೈಮ್ ಹಿಡ್ ಗೊಬ್ಬರ ಅಂತ ಬಟ್ ಒಂದೆಲ್ಲ ನಮಕ್ ಬತ್ತದು ಗೊಬ್ಬಲಿ ಮೂಲು ಒಂದು ಕ್ಲಬ್ ಹೌಸ್ ಅವೆ
ಸೊ ಅಪಾರ್ಟ್ಮೆಂಟ್ ಇಡು ಯೂಶ್ವಲಿ ಒಂದೇನು ದೀಪೆ ದಾಯಪಂಡ ಕ್ಲಬ್ ಹೌಸ್ ನಮಕಿತೆ ಬರ್ತ್ಡೇ ಪಾರ್ಟೀಸ್ ಆವಡು ಅತನ ಎಂಚಿನ ಪಾರ್ಟಿ ಪಡು ಇಡಕ್ಕೆ ಬತ್ತೆ ಸೆಲೆಬ್ರೇಟ್ ಮಾಡ್ಕೊಳ್ಳಿ. ಸೊ ಎಕ್ಸ್ಟ್ರಾ ಚಾರ್ಜ್ ಪಂಡ ಬೊಕ್ಕ ಕ್ಲೀನಿಂಗ್ ಮಾಡ್ಕೊಡತ್ತೆ ಆಯ್ಕೊಂಜಿ $100-200 ಮಾಡೋಕೆ ಏನು ಬೇಡ ಅಂದು. ಸೊ ಉಲಾಡೊಂಚಿ ರೂಮ್ ಉಂಡು ಅಂಚಿ ಡೈನಿಂಗ್ ಏರಿಯಾలో ಉಂಡು. ವೆಲ್ಕಮ್ ಟು ಔಟ್ಡೋರ್ ಗೇಮಿಂಗ್ ಏರಿಯಾ. ನೆಟ್ ಉಂಡು ಬೊಕ್ಕ ಜಾಗೆ ಉಂಡು ಅಂಚ ನನಗೆಲ್ಲ ಗೊತ್ತಾದಿಪ್ಪು ಪಂಡ ಮುಲ್ಪ ಟೆನ್ನಿಸ್ ಗೊಬ್ಬೇರು ಶಟಲ್ ಗೊಬ್ಬೇರು. ಸೊ ಬೈಗನಗೆ ಮಸ್ತ್ ಜನ ಬತ್ತಿಪ್ಪೇರು ಇತ ಬರ್ಸತ್ತೆ ಅಂಚ ಇರ್ಲ ಜನ ಇಚ್ಚಿರಾತ್. The fields of our paths, feelings part our ways, close but are strange now, dreams holding us closer, meadows of our youth, 107 days, we're calling it backwards, our dreams holding us closer. So clear, ooh, we can see so clear. Hi, hi, hi. ತೂಕುಂತಿಲ್ಲ ಪೋಡಿಗೆ ಅವನ್ನ ಪಾಪ ಪಾರ್ಕಿಂಗ್ ಲಾಟ್ ನಿಗಲ್ ಪಾರ್ಕಿಂಗ್ ಲಾಟ್ ಏನ ಮಸ್ತ್ ವೀಡಿಯೋ ತೂ ದಿಪ್ಪರು ಯಾನು ಯೂಶ್ವಲಿ ಕಾರ್ ಮಿತ್ರನ ದುಂಬು ಮುಲ್ಪನೆ ವೀಡಿಯೋ ಮನ್ಫೆ. ಸೊ ದಾದಾಪಣ್ಣ ಮುಲ್ಪ ಬ್ಲಾಕ್ಸ್ ఉండదు ಇಲ್ಲದ. ಸೊ ಪ್ರತಿ ಬ್ಲಾಕ್ ಇಡ್ಲ ಬೇಸ್ಮೆಂಟ್ ಇಂಚ ಪಾರ್ಕಿಂಗ್ ಸ್ಪೇಸ್ ಉಂಡು. ಸೊ ನಮ್ಮ ಪಾರ್ಕಿಂಗ್ ಮನ್ಪೊಲಿ ಮೂಲು ಪ್ರೊಟೆಕ್ಷನ್ ಉಂಡು. ಒಂದೆಂಕಲ ಮೇಲ್ ಬಾಕ್ಸ್ ಸೆಕ್ಷನ್ ಅವೆ ನೆಟನೆ ಇಂಕಲೆ ಲೆಟರ್ಸ್ ಅವಡತ್ನ ಎಲ್ಲೆಲ್ಲ ಪಾರ್ಸೆಲ್ ಮಾತ ಬತ್ತದ ಮುಲ್ಪನೆ ದಿದಿಪ್ಪರು. ಇತ್ತು ನಮ್ಮ ಪೋಯಿ ಎನ್ನ ಮೋಸ್ಟ್ ಫೇವ್ರೆಟ್ ಪ್ಲೇಸ್ ಜಿಮ್. ఈ జిమ్ ఏసీ ఉండు ఏసీ ఉండ ఫ్యాన్లో ఉండు లైట్స్ ఆన్ ఇప్పుడు ఈత రాత్రి బతునಲ್ಲ ಬೊಕ್ಕ ತುಲೆ ಟಿವಿ ಉಂಡು ಅವ ಇವಾಗ 5 ಖುಷಿದ ವಿಷಯದಾದ ಪಂಡ ಇಂಕು ಪೊಡಿಯಾನ ಏರು ಬತ್ತಿಲ್ಲ ಕಾಂಡು ಅಂಚ ಜೋಡೆ ಪೊಡಿಯ ದಿತ್ತಿಜಿ ಮಸ್ತ್ ಸೇಫ್ ಉಂಡು ಅಂಡ್ಲ ಪೊಡಿಯಾನ ಅವಂಜಿ ನಮಕ್ ಫೀಲ್ ಆಪುಣದೆ ಇಂಚ ವರನ್ನ ಸೌಂಡ್ ಅಂಡ ಪೊಡಿಗೆ ಆಪ್ಲೆ ಕಂಚ ಬೊಕ್ಕ ಯಾನ್ ಎಕಡೆ ಪಲ್ಲೆ ಒಂಜಿ ಸೆಕ್ಷನ್ ಫುಲ್ ಮಿರರ್ ಉಂಡು ಅವೆನ್ನ ಭಾರಿ ಫೇವ್ರೆಟ್ ಪಾರ್ಟ್ ಅವೆ. ನಮ್ಮ ಪೊಂಜಕಲೆ ಗಂಜಿ ಮಿರರ್ ಪಂಡ ಭಾರಿ ಇಷ್ಟತೆ ನಮ್ಮ ಒಡೆಗೆ ಪೋಡು ಮಿರರ್ ಒಂಜಿ ತೂವಂದಿಪ್ಪ ಅಂಚ ಉಂಡು ಎಕ್ಸಸೈಸ್ ಮಂತ್ರ ಮಾತಾಡ್ಲೆಡ್ಡೆ ನಿಗಲು ಮನ್ಪುಲೆ ಎಕ್ಸಸೈಸ್ ಇಟ್ಟು ನಮ್ಮ ಸಪುರಾಪನ ತೋರಾಪನ ಅವು ಬಿದ್ದ ವಿಷಯ ಆಂಡ ನಮ್ಮ ಯಾಪಲ ಹೆಲ್ದಿ ಆದಿಪ್ಪಡು ಆಯ್ಕೆ ನಿಗುಲ್ಲ ಜಿಮ್ ಹತ್ತಿನ ಇಲ್ಲಡಂಡ್ಲ ಎಕ್ಸಸೈಸ್ ಮನ್ಪುಲೆ. ವೀಕ್ಷಕರೇ ಈ ವಿಡಿಯೋ ಇದೆ ಮುಕ್ತಾಯ ಒಂದೊಂದು ನಿಗಲೆ ಈ ವಿಡಿಯೋ ಇಷ್ಟ ಅಲ್ಲ ಪ್ಲೀಸ್ ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಅಂತಲೇ ಯಾ ನಿಗಲೆ ಸಿಕ್ಕು ಮಸ್ತ್ ಬೇಗನೆ ಬರ್ತಿವಾರ ಅದಂತ ಮಾತಾಡಿಲ್ಲ ಸುಳ್ಳು.